ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಮಾತೆರ್ಲ ಹುಷಾರುಲ್ಲರನ್ ಎನ್ನುವೆ ಈ ಸರ್ತಿ ನಾನು ಸೋಲೋ ವ್ಲಾಗ್ ಮಲ್ತೊಂದುಲ್ಲೆ ಅವಲ ಟ್ರಾವೆಲ್ ವ್ಲಾಗ್ ಕಂಪೆನಿ ಬೇಲೆ ಫಿಜಿ ಐಲ್ಯಾಂಡ್ಸ್ ಪೋಂದುಲ್ಲೆ ಎನ್ನ ಫ್ಲೈಟ್ ಎಕ್ಸ್ಪೀರಿಯನ್ಸ್ ಕಂಟ್ರಿ ಟ್ರಾವೆಲ್ ಬೇಲೆ ಎಂಚಪ್ಪುಂಡು ಯಾನ್ ಮಾತ ಶೇರ್ ಮಲ್ಪೆ ಮಿಕ್ಸ್ಡ್ ಫೀಲಿಂಗ್ ದೇಕ್ಪಂಡ ಈತು ದೂರ ಯಾನ್ ಟ್ರಾವೆಲ್ ಮಲ್ತುಜಿ ಬೊಕ್ಕ ಬೇಲೆ ಎಂಚಾಪುಂಡು ಸಮ ಆಪುಂಡ ಈ ಜಾವ್ಲ ಮಂಡೆಡುಂಡು ವಿಡಿಯೋ ಎಂಡ್ ಮುಟ್ಟತುಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪುಜ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಬಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಫಿಜಿ ಒಂಜಿ ಕಿನ್ಯ ಕಂಟ್ರಿ ನೀರಿಡ್ ಮಧ್ಯ ಬರೋದು ನೀಕೋರ ಪೊಡಿಗೆ ಅಂತೂನಾಗ ಒಂದು ಕಂಟ್ರಿದ್ದು 300+ ಐಲ್ಯಾಂಡ್ ಉಂಡು ಕಿನ್ಯ ಯಾನ್ ಪೋಪಿನ ಐಲ್ಯಾಂಡ್ ದೆನರೋ ಐಲ್ಯಾಂಡ್ ನೀವು ತೂವಲಿ ಮೂಡು ಒಂದೆಟ್ಟು ಸುತ್ತ ಕಿನ್ಯ ಮಸ್ತ್ ಐಲ್ಯಾಂಡ್ ಉಂಡು 300 ಐಲ್ಯಾಂಡ್ ಉಂಡು. ನಿಗುಲ್ ಮ್ಯಾಪ್ ತೂಪಿನಂಡ ಇಂಡಿಯಾ ಮೂಲುಂಡು ఒక ಫಿಜಿ ಮೂಲ್ ಬರೋದುಂಡು ಯಾನುಲ್ಲೆ ದುಬೈಡ್ ಸೊ ದುಬೈಡ್ ಫಿಜಿ ಮುಟ್ಟ ಡೈರೆಕ್ಟ್ ಫ್ಲೈಟ್ ಇಜ್ಜಿ ಅವತ್ತು ಫಸ್ಟ್ ದುಬೈಡ್ ಟು ಸಿಂಗಾಪುರ್ ಪೋಪುಂಡು ಫ್ಲೈಟ್ ಬೊಕ್ಕ ಸಿಂಗಾಪುರ್ದು ಫಿಜಿ ಪೋಪುಂಡು ದುಬೈಡ್ ಸಿಂಗಾಪುರ್ ಪೋರೆಗ್ ಆಜೆರೆಡ್ 7 ಗಂಟೆ ಮುಟ್ಟತ್ತಾಗುಡು ಬೊಕ್ಕ ಸಿಂಗಾಪುರ್ ಯಾನ್ 6 ಗಂಟೆ ಲೇ ಓವರ್ ಉಂಡು ಕನೆಕ್ಟಿಂಗ್ ಫ್ಲೈಟ್ ಸಿಂಗಾಪುರ್ದು ಫಿಜಿ ಮುಟ್ಟ 11 ಗಂಟೆ ಮುಟ್ಟ ಬೊಕ್ಕ ಟೈಮ್ ದ ಪನ್ಪಿನಂದ ದುಬೈದ ಕಾಂಡೆದ 1 ಗಂಟೆ ಇಂಡಿಯಾ 12 ಗಂಟೆ ಪುಂಡು ಸಿಂಗಾಪುರ್ಡು ಮಧ್ಯಾಹ್ನದ ಒಂಜಿ ಬೊಕ್ಕ ಫಿಜಿಡ್ ಬಯದ 5 ಗಂಟೆ ಸೊ 2 ಗಂಟೆ ಫಿಜಿ ಎದುರುಂಡು ದುಬೈಟ್ ಎನ್ನ ಲಗೇಜ್ ರೆಡಿ ಉಂಡು ಏರ್ಪೋರ್ಟ್ಗೆ ಪೋಯಿ ಯಾನ್ ಏರ್ಪೋರ್ಟ್ ಲೈಪೋದ್ ಲೈನ್ ನಾಡ್ನಾಗ ಸ್ಟಾಫ್ ಏರ ಬತ್ತು ಮೂಲ್ ಪೋಲ ಅನ್ ಪಣಿಯರು ಒಂದು ಕೋವಿಡ್ ಬತ್ತಿ ಬಕ್ಕ ಒಂದು ಹೊಸ ಸಿಸ್ಟಮ್ ಸ್ಟಾರ್ಟ್ ಮಾಡಿದ್ರು ನಮ್ಮನೆ ಪೋದ್ ಲಗೇಜ್ ಪಾಡೋಡು ಲಗೇಜ್ ಪಾಡಿ ಬಕ್ಕ ಸಿಸ್ಟಮ್ ಆಟೋಮ್ಯಾಟಿಕಲಿ ಬೋರ್ಡಿಂಗ್ ಪಾಸ್ಲ ಟ್ಯಾಗ್ ಕೊರ್ಕೊಂಡು ಒಂದು ಟ್ಯಾಗ್ ಯಾನ್ ಫೋಟೋ ಗೆತ್ತೆ ತೆಕ್ಕೊಂಡ ಎಂಕ್ ಲಗೇಜ್ ಸಿಂಗಾಪುರ್ ತಿಕ್ಕೊಂದಿಜ್ಜಿ ಫಿಜಿಡಿಯೇ ತಿಕ್ಕೊಂದು ಬಕ್ಕ ಬೋರ್ಡಿಂಗ್ ಪಾಸ್ಲ ಬ್ಲಾಕ್ ಅಂಡ್ ವೈಟ್ ಬತ್ತಂಡು ಮಸ್ತ್ ಬೇಜಾರ ಕಲರ್ ತಿಕ್ದಿಜ್ಜನ್. ಯಾನ್ ಎಮಿರೇಟ್ಸ್ ಫ್ಲೈಟ್ ಇಟ್ಕೊಂಡ್ರೆ ಒಂದು ಫ್ಲೈಟ್ ಇಟ್ಟು ಹೊರನೆ 400 ಪ್ಯಾಸೆಂಜರ್ ಟ್ರಾವೆಲ್ ಮಾಡ್ಕೊಂಡು ಒಂದು ಬಿಸ್ನೆಸ್ ಕ್ಲಾಸ್ ಮುಲ್ತ ಸೀಟ್ಲ ಟಿವಿ ಏತ್ ಮಲ್ಲ ಉಂಡು ತುಲೆ ಬಲೆ ಯಾನ್ ಎನ್ನ ಕ್ಲಾಸ್ ತೋಜಾವೆ ಒಂಜಿ ರೋ ತುಲೆ ಒಂಜಿ ರೋಟ್ 10 ಜನ ಕುಲ್ಲೋಲಿ ಫೈನಲಿ ಬತ್ತಣಿ ಅನ್ನ ಸೀಟ್ ಒಂದು ಫ್ಲೈಟ್ ಏತ್ ಕಲರ್ಫುಲ್ ಉಂಟುಲೆ ಮಿತ್ತು ತುಲೆ ಸ್ಟಾರ್ಸ್ ಉಂಡು ಬ್ಲೂ ಕಲರ್ ಆರೆಂಜ್ ಕಲರ್ ಲೈಟ್ ಪಾರ್ಟಿ ಹಾಲ್ ಲೆಕ್ಕ ಮಲ್ದೆ ಜರ ಎಮಿರೇಟ್ಸ್ ಫ್ಲೈಟ್ ಎಂಟರ್ಟೈನ್ಮೆಂಟ್ಗೆ ಮಸ್ತ್ ಆಪ್ಷನ್ಸ್ ಉಂಡು ಕೆಲವು ಮೂವೀಸ್ ಉಪ್ಪುಂಡು ಬೊಕ್ಕ ಗೇಮ್ಸ್ ಉಪ್ಪುಂಡು ಟೈಮ್ ಪಾಸ್ ಉಪ್ಪುಂಡು ಎಟ್ಟೆ
सिंगापुर रीच आए इसे अनपोंदे फस्ट फ्रेश हाकंद हर्ड बक्का सिंगापुर एयरपोर्ट तोचपा निकल ओके स्टे ट्यून्ड ನೆಕ್ಸ್ಟ್ ಫ್ಲೈಟ್ಗೆ 6 ಗಂಟೆ ನನ್ನೆಲ್ಲ ಟೈಮ್ ಉಂಡು ಒಂದು ಏರ್ಪೋರ್ಟಿಂಗ್ ಮಸ್ತ್ ಇಷ್ಟ ಅಂಡು ಅಂಚನೆ ಬೇತೆ ಟರ್ಮಿನಲ್ ಪೋರೆಗ್ ಸ್ಕೈ ಟ್ರೈನ್ಲ ಉಂಡು ಬೊಕ್ಕ ಏರ್ಪೋರ್ಟ್ ಉಡೇ ವಾಟರ್ ಫಾಲ್ ಉಂಡು ಬಟರ್ಫ್ಲೈ ಗಾರ್ಡನ್ ಉಂಡು ಬಲ್ಲೆ ತೂವರೆಗೆ ಪೋಯಿ ಕುಲ್ದು ಸಾಕಾಂಡು ಕೋಡೆ ರಾತ್ರಿ ಏರ್ಪೋರ್ಟ್ ಪೋರೆಗಾಂಡು ಬೊಕ್ಕ ಫುಲ್ಲು ಫ್ಲೈಟ್ ಕೊರ್ಲೆ ಇಸ್ ಏರ್ಪೋರ್ಟ್ ಉಟ್ಕುಲು ಒಂದಲ್ಲೇ ಬುಡೊಂಜಿ ಲಾಂಗ್ ಫ್ಲೈಟ್ ಉಂಡು ಫಿಜಿ ಪೋರೆಗ್